ಸೊಲ್ಮೆಲು ಮಾತೆರೆಗ್ಲ ಇನಿ ಐತಾರ ಐತಾರ ಕಾಂಡೆನೆ ಒಂಜಿ ಒರ್ಂಬರೆ ಪತ್ತಾವು ನಮ್ಮ ಪಿದಾಡ್ದ. ಇನಿ ಒಂಜಿ ಬಿನ್ನೆರ್ ಕಟ್ಟುಗ ಬಂದುಲ್ಲ ಬಿನ್ನೆರ್ ಕಟ್ಟೊಂದುಲ್ಲ ಅಂಚ ಸುಮಾರು ಟೈಮ್ ಒಂಜಿ ಐನಾಜಿ ತಿಂಗೊಲು ಕರೆಂಡ್ ಉಂದು ಪನೊಲಿ ಪೋವಂದೆ ಅಂಚಿನಿ ಪೋವೊಂದುಲ್ಲ. ಪ್ಲ್ಯಾನ್ ಇತ್ತುಂಡು ಮುರಾಣಿಯೇ ಪೋಪುನ ಮುರಾಣಿ ಪೋಯೆರೆ ಇಜ್ಜಿ ಅಂಚ ಇನಿ ಆಂಡಲ ಬರೋಡೆ ಅಂದಿತ್ತೆರ್ ಅಂಚ ಇನಿ ಪಿದಾಡ್ಯ. ಕಾಂಡೆ ಪೋಯಿನಕುಲು ವನಸ್ ಪೂರ ಆಯಿ ಬೊಕ್ಕ ವನಸ್ ಆದ್ ಪಿದಾಡ್ಗ ಪನ್ನ ಒಂತೆ ಕುಲ್ಲೆ ಒಂತೆ ಕುಲ್ಲೆ ಅಂದಾಂಡ ಬಯ್ಯಾಂಡ್ ಬೊಕ್ಕ ಟಿವಿಡ್ ಲೈವ್ ತೂಯ ತಿಬರ್ದ ಜಾತ್ರೆ ಶುರು ಆತನ ಅಂಚ ಇನಿ ಗೌಜಿದ ನೇಮ ಅಂದ್ ಗೊತ್ತಾಂಡ್ ಬೊಕ್ಕ ನಮಕ್ ನನ ನೇರ್ದ್ ಬೊಕ್ಕ ಪೋಯೆರೆ ಆಪುಜಿ ಅಂಚ ಬೊಕ್ಕ ತಿಬರ್ಗ್ಲ ಪೋದು ಬರ್ಕ ತಿಬರ್ ಬತ್ತ ತಿಬರ್ ಯಾನ್ ಇನಿ ಕಾಂಡೆ ಇಂಚೆ ವ್ಲಾಗ್ ಮಲ್ತಿಜಿ ತಿಬರ್ ಬನ್ನಲ ಮಲ್ತಿಜ್ಜಾಂಡ್ ಎನ್ನ ಸುಮಾರು ವೀವರ್ಸ್ ತಿಕ್ಕೇರ್ ಮಾತ ಕೇನೊಂತೆರ್ ದಾನೆ ವೀಡಿಯೋ ಮಲ್ತೊಂದಿಜ್ಜಾರ್ ವ್ಲಾಗ್ ಮಲ್ಪುಜಾರ ತಿಬರ್ ಜಾತ್ರೆ ಅಂದ್ ಅಂಚ ಬೊಕ್ಕ ನಮ್ಮ ಪಿರ ಪೋನಗ ಇಡೇ ಮುಟ್ಟ ಬತ್ತುದು ಈ ವೀಡಿಯೋ ಮಲ್ತಿನಿ ಎಂಕುಲು ಪಿರ ಪೋನಗ ಮಲ್ತಿನ ವೀಡಿಯೋ ಸ್ಟಾರ್ಟಿಂಗ್ ಯಾನ್ ಮಲ್ತುದೇ ಇಜ್ಜಾಂಡ್ ವೀವರ್ಸ್ ತಿಕ್ಕಿ ಬೊಕ್ಕ ಅಕಲ್ನೊಟ್ಟಿಗೆ ವೀಡಿಯೋ ಮಲ್ತಿ ಬೊಕ್ಕ ಬೊಕ್ಕ ಅಂದು ಪೂರ ಯಾನ್ ಕ್ಯಾಚ್ ಮಲ್ತಿನಿ ಕ್ಯಾಚ್ ಮಲ್ತುದು ಐನ್ ಪೂರ ಸುರುಕು ಪಾಡೊಂದು ಯಾನ್ ಒತ್ತೆ ಪೋವೊಂದುಲ್ಲೆ ಸಾಲಿಯಾನ್ ಇಜ್ಜೆರ್ ಉಂದು ಯಾನ್ಲ ಆಯುಷುಲ ವೀಡಿಯೋ ಮಲ್ಪೆರಂದೆ ಇಡೆ ಮುಟ್ಟ ಬೈದಿ ನಮ್ಮ ಗಾಡಿ ಪಾರ್ಕಿಂಗ್ ಮೇಟ್ ಮಲ್ದಿನ ಅತ್ತ್ ಆಮೇತ ಕಂಡಡ್ ಮಲ್ತ ಉಂದು ವೀಡಿಯೋಗ್ ಉಂದೆ ಯಾನ್ ಬೈದಿನಿ ಎಂಕುಲು ಪೋನಗ ಇತ್ತೆ ರಶ್ ತೂಲೆ ಈತ್ ಉಂಡತ ಎಂಕುಲು ಎಂಕುಲು ಪೋನಗ ಈತ್ ಲೈನ್ ಇಜ್ಜಾಂಡ್ ಎಂಕುಲು ಯಾನ್ ವೀಡಿಯೋ ಮಲ್ತೊಂದು ಬನ್ನಗ ನಾಲ್ ನಾಲ್ ಸುತ್ತು ಲೈನ್ ಇತ್ತುಂಡು. ಎಂಕುಲು ಇನಿ ಬೈದಿನ್ಲ ಇತ್ತೆ ವಾ ಸೈಡ್ ಉಂದು ಎಂಕ್ ಅಂದಾಜು ಆವೊಂದಿಜ್ಜಿ ದಾಯೆ ಪಂಡ ಎಂಕುಲು ಫಸ್ಟ್ ಟೈಮ್ ಅಲ್ಪ ಗಾಡಿ ಪಾರ್ಕಿಂಗ್ ಮಲ್ಪುನು ರಡ್ಡನೆ ಕಂಡ ಅಂದ್ ಪಂಡೆರ್ ಅಂಚ ಆಮೇಟ ಅದು ಬತ್ತುದು ಉಲಾಯಿ ಪೋದು ಬೊಕ್ಕಂದು ತೀರ್ಥ ನೆಟೆ ಪರ್ದ್ ಬೊಕ್ಕ ಸೀದಾ ಮಿತ್ತ್ ಅಂಚಿ ಇಂದು ದೀಪೆರತ ಭಂಡಾರ ಏರುಂಡತ ಅಲ್ಪ ಪೋಪುನು ಅಂಚಂದು ಪೂರ ದ್ವಾರದ ಪೂರ ಯಾನ್ ಬೊಕ್ಕ ಮಲ್ದಿನ ವೀಡಿಯೋ ಮೂಲೊಂಜಿ ವಿಶೇಷ ಪಂಡ ತೀರ್ಥ ಅಂಚನೆ ಬೊಕ್ಕ ಬೊಳ್ಳಿದ ಪರಕೆ ಉಂಟು ಒಂಜಿ ಸಾಲಿಯನ್ ಪರಕೆ ಕಂಡ್ರೆ ಪೋಯೆರ್. ಮುಲ್ಪರ್ದ್ ಪಾಸಾನಗ ಒಂಜಿ ಸುರತ್ಕಲ್ದ ವೀವರ್ ತಿಕ್ಕೇರ್ ಅಂಚನೆ ಒಂಜಿ ಅರ್ನ ಊರ್ಕೇಂದು ಜನ ಓಲೊಂದು ಅಂಚನೆ ಒಂಜಿ ರಡ್ಡ್ ಮೂಜಿ ವೀವರ್ಸ್ ತಿಕ್ಕೇರ್ ಅಂಚ ಯಾನ್ ಅಲ್ಪ ಅಲ್ಪ ಉಂತು ಉಂತು ಪಾತೆರ್ ಪಾತೆರ್ ಪೋನಗ ಸಾಲಿಯನ್ ಪೋದಾಪುಂಡು ಆಯುಷ್ ಮಾತ್ರ ಆಯುಷ್ ಪಿರಾವುಡೆ ಬರ್ಪುನರ್ದ್ ಅತ್ರ ಬೊಕ ಲಾಸ್ಟ್ಗ್ ಆಯುಷುಡನೆ ಕೊರ್ದು ಬುಡ್ನೆ ಯಾನ್ ಕ್ಯಾಮರಾ ಈ ಆಂಡ್ಲ ಒಂತೆ ವೀಡಿಯೋ ಮಲ್ಪುಂದು. ಪಗೆಲ್ಡ್ ನೇಮ ಇತ್ತುಂಡು ಬಯ್ಯ ಮುಟ್ಟಲ ನೇಮ ಇತ್ತುಂಡು ಲೈವ್ ಇತ್ತುಂಡು ಅಂಚಾದ್ ಇತ್ತೆ ನೇಮ ತೂಯೆರೆ ಪೊರ್ತುಂಡು ತೋಜುಡು ಲಾಸ್ಟ್ ಇಯರ್ ನಮಕ್ ಮೂಜಿ ನೇಮ ತೂಯೆರೆ ತಿಕ್ಕುದು ಯಾನ್ ವೀಡಿಯೋಲ ಮಲ್ತಿತ್ತೆ ನೇಮದ. ಅಂಚ ಮೂಲು ಪರಕೆ ಪಾರ್ದ್ ಪಿಂಗಾರ ಪೂರ ದೆತೊಂದು ಕುಲ್ದಿಪ್ಪುನಗ ಮೂಲು ಕೂಡ ವೀವರ್ಸ್ ತಿಕ್ಕಿಯೆರ್ ಅಕುಲ್ಲ ಸುರು ತೂದು ತೂದು ಅಂದಾತ್ ಅಂದಾತ್ ಅಂದ್ ಬತ್ತ್ ಪಾತೆರಿಯೆರ್ ಬೊಕ ಮೆರೆಗ್ ಎನ್ನ ಗುರ್ತ ತಿಕ್ಕುದಿಜ್ಜಾಂಡ್ ಬೊಕ ಅರೆಗ್ ಓ ರಶ್ಮಿ ಪಂದ್ ಅರೆಗೆಂಡ ಬಾರಿ ಖುಷಿ ಆಂಡ್ ಆರ್ ಟಿವಿಡ್ ತೂಪುನಿ ಯಾನ್ ನಿಕ್ಕ್ ದಿನೋಲ ಲೈಕ್ ಕೊರ್ಪೆ ಕಮೆಂಟ್ ಮಾತ್ರ ಮಲ್ಪೆರೆ ಆಪುಜಿ ಅವ ಬೇಜಾರ್ ಮನ್ಪುಜಿ ಯಾನ್ ಟಿವಿಡ್ ತೂಪುನು ಪಂಡೆರ್. ಹೈದರಾಬಾದ್ ಹೈದರಾಬಾದ್ ತೂವೊಂದಿಪ್ಪೆರ್ ಅತೆ ಮಸ್ತ್ ಖುಷಿ ಆಪುಂಡು ಇಂಚ ಒಂಜಿ. ಎನ್ನ ಕೆಲವು ವೀವರ್ಸ್ ತಿಕ್ಕಿಯೆರ್ ಕೆಲವು ವೀವರ್ಸ್ ತಿಕ್ಕಿಯೆರ್ ಕೆಲವು ಇನ್ವಿಟೇಷನ್ ಲ ತಿಕ್ಕುಂಡು ಮೂಲೊಂಜಿ ಬಾಲೆ ಮಿಸ್ ಆತುಂಡು ಆರಾಧ್ಯ ಬಂದು ಮೂಲುಂಡು ಎನ್ಮ ವರ್ಷಗೆ ಎನ್ನ ವೀವರ್ಸ್ ಪನ್ಪುನು ಇರೆಗೆಂತ ಪೊಣ್ಣು ಜೋಕುಲು ಮಂಡಿ ಇಷ್ಟ ಆತ ಬಾಲೆನ್ ಕೊನೊಲೆನ್ ಇಜ್ನಲ್ಲ ಸರಿ ಆಪುಂಡತ ಆಯುಷ್ ಆರಾಧ್ಯ ಅತ ಚುನ್ನ ಆಯುಷ್ ಆರಾಧ್ಯ ತಂಗಿ ಸರಿ ಆಪುಂಡತ ಮನಿ ಪೂಜೆ ಆ ಪೂಜಾ ತಂಗಿ ಬುಡ್ಚ ಆತ ಮಲ್ಲ ಪೊಣ್ಣು ಬಾಲೆ ಬುಲಿಪನ್ ಅತ್ ಯಾನ್ ಕೊನವೆ ಬಂಡಲ ಅಕ್ಲು ಕೊರುವೆರಾ ದಾಯೆಗೆ ಯಾನ್ ರೆಡಿ ಕೊನಯರೆ. ದುಂಬು ಪೂರ ಒಂಜಿ ಪನೊಂದಿತ್ತೆರ್ ಓಲ್ ತಿಕ್ಕಿಜಿಂಡಲ ಜಾತ್ರೆಡ್ ತಿಕ್ಕೊಂಡು ಈ ಸಲ ಜಾತ್ರೆಡ್ ದೆತ್ತೊನ್ಗ ಅವ್ಲು ದೆತ್ತ ಎಂಕ್ಲೆಗ್ ಇಕ್ಲ ಪನೊಂದಿತ್ತೆರ್ ಇಲ್ಲಿ ಉಪ್ಪುನ ಗರುಡ ಜಾತ್ರೆಡ್ ದೆತ್ತ್ ಕೊರ್ಪೆ ಗರುಡ ಜಾತ್ರೆಡ್ ದೆತ್ತ್ ಕೊರ್ಪೆ ಅಂಚ ಓಲ್ ತಿಕ್ಕಿಜಿಂಡಲ ಜಾತ್ರೆಡ್ ತಿಕ್ಕುಂಡು ಪನೊಂತೆರ್ ಆಂಡ ಇತ್ತೆ ಜಾತ್ರೆಡ್ ತಿಕ್ಕುನದು ಇತ್ತೆ ಒಲ್ಪಲ ತಿಕ್ಕುನನೆ ಜಾತ್ರೆಡ್ ತಿಕ್ಕುನು ಅಂಚ ಸ್ಪೆಷಲ್ ದಾಲ ಇಪ್ಪುಜಿ ಆಂಡಲ ಒಂಜಿ ಜಾತ್ರೆಡ್ ಒಂಜಿ ಅವೆನೊಂಜಿ ತೂಪುನನೆ ಒಂಜಿ ಖುಷಿ ಜಾತ್ರೆಡ್ ಒಂಜಿ ಸಂತೆ ಸಂತೆಡೆ ಜಾಸ್ತಿ ಟೈಮ್ ಸ್ಪೆಂಡ್ ಆಪುಂಡು ತೂವೊಂದು ಒಂಜಿ ಪೋಪುಂಡು ದೊತೊನ್ವನ ಬುಡ್ಪನ ಅವು ಸೆಕೆಂಡರಿ. ತೂವೊಂದು ಪೋಪುನೊಂಜಿ ಖುಷಿ ಅಂಚ ಪೂರ ಆಂಡಲ ನಮ್ಮ ಅಲ್ಪ ಅಲ್ಪ ಅಂಗಡಿಡ್ ಉಂತುದು ರೇಟ್ಗೆ ಎಂದು ಚೊರೆ ಮಂತುದು ಬುಡ್ದು ಪೂರ ಬರ್ಪುಜ ಜಸ್ಟ್ ತೂವೊಂದೇ ಪೋಪ ಆಂಡ ಅಂಚ ಮನ್ಪೆರೆ ಬಲ್ಲಿ ದಾಯೆ ಪಂಡ ಅಕುಲೊಂಜಿ ಬೇರೊಗೆ ಬರ್ಪುನತ ಅಕ್ಲೆಗ್ಲಾತೆ ರೆಂಟ್ ಅವು ಇಂದು ಪೂರ ಉಪ್ಪುಂಡು ನಮ ಪೋಯಿ ಬೊಕ್ಕ ಒಂಜಿ ತೂಯಿ ಬೊಕ್ಕ ದೊತ್ತೊನೊಡು ಬೊಕ್ಕ ಚೊರೆ ಮಂತು ಪೂರ ಬುಡ್ರೆ ಬಲ್ಲಿ ಅಂಚ ತೂಲೆ ಲೈನ್ ಎತ್ತುಂಡು ತೂಲೆ ರಶ್ ಪಂಡ ರಶ್ ಇತ್ತೆ ಎಂಕುಲು ಪಿರ ಬನ್ನಗ ಗಂಟೆ ಏತಾದಿಪ್ಪು ಪಿರ ಬನ್ನ ಎಕ್ಸಾಕ್ಟ್ ಅದು ಗೊತ್ತುಜಿ ಮೇ ಬಿ ಎನ್ಮ ಎನ್ಮರದಿಲ್ಲ ಯಾತೆ ನಮ್ಮ ಕತ್ತಲೆ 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 ಆ ಒಂದು ಬನ್ನಾಗ ರೀಚ್ ಆತ ತಿಬರ್ಗ್ ಬೊಕ ಎಂಕ್ ಈ ಸಲ ಸಂತೆಲ ಜಾಸ್ತಿ ಅಂತ ನತ್ತು ಯಾನ್ ಏಪಲ ಲಾಸ್ಟ್ ಬರ್ಪುನದ ಅಂಚೋಲ ಕಮ್ಮಿ ಇಪ್ಪುನದಾನ ಮಸ್ತ್ ಗೇಮ್ಸ್ ಬರು ಇತ್ತು ನಿನ್ನ ಗೇಮ್ಸ್ ತೂನಾನೆ ಕೆಲರು ಗೊಬ್ಬುನ ತೂನ ಎಂಕಲ ದಾದನೊಂಜಿ ಗೊಬ್ಬುಗನ ಪಂದ ಅವಂತುಂದು ಏಪಲ ಆಯುಷ್ ಗೊಬ್ಬುಗ ಪಂಡಲ ಬೊರ್ಚಿ ಪೊಕ್ಕಡ ಪೂರ ದಾಯ ಅಂದ್ ಪಂದ್ ಈ ಸಲ ಯಾನೆ ಗೇಮ್ಸ್ ತಡೆ ಪೋಯಿನಿ ಒಂಜಿ ಟ್ರೈ ಮನ್ಪುಗ ತೂಕ ಪಂದ್ ಪ್ರೈಸ್ ತಿಕ್ಕುನ ಬುಡ್ಪುನ ಸೆಕೆಂಡರಿ ಪಾರ್ಟಿಸಿಪೇಟ್ ಮಲ್ಪುನ ಮೇಯ್ನ್ ಅತ್ತ ಐಕ್ ಒಂಜಿ ಒಂಜಿ ಚಾನ್ಸ್ ತೂಕ ಒಂಜಿ ಗೇಮ್ ಗೊಬ್ಬುಗ ಅಂದ್ ಪೋಯಿನಿ. ನಾನೇ ನಾನೇ ಪೋಯ್ ಬಲೆ ಕೊಡ್ತಾನೆ. ಮಸ್ತ್ ಜನ ಇನಿ ಅಂದು ದಾದ ಕೆಲವರಿಗುಂಡ ಐಡೆಂಟಿಫೈ ಮಲ್ಪೆ. ಈ ತಿಬರ್ದ ಜಾತ್ರೆ ಎಂಕ್ ಒಂಜಿ ಬೇಜಾರ್ಲಾಂಡ್ ದಾಯೆ ಪಂಡ ಇತ್ತೆ ಯಾನ್ ಈತ್ ವೀವರ್ಸ್ ತಿಕ್ಕಿನಕುಲು ಒಂಜಿ ರಡ್ಡ್ ಒಂಜಿ ಫ್ಯಾಮಿಲಿ ಬೊಕ ಒಂಜಿ ಮೇರ್ನ ಒಂಜಿ ಮಾತ್ರ ವೀಡಿಯೋಡ್ ಕ್ಯಾಚ್ ಮಲ್ತಿನಿ. ದಾಯೆ ಪಂಡ ಯಾನ್ ವ್ಲಾಗ್ ಮಲ್ಪುನಗ ಏರ್ಲ ಬತ್ತೆರ್ಡ ಅಪಗ ಮಾತ್ರ ಮಲ್ಪು ಯಾನ್ ವ್ಲಾಗೇ ಮಲ್ತೊಂದು ಇಜ್ಜಿಂಡ ಅಕುಲು ಬತ್ತ್ ವಿಶ್ ಮಲ್ಪುನ ಪಾತೆರ್ನ ಎಂಕ್ ಸಡನ್ ಕ್ಯಾಮರಾ ನಕಲೊಟ್ಟಿಗೆ ವೀಡಿಯೋ ಮಲ್ಪೆರೆ ದಾದನ ಸರಿ ಆಪುಜಿ. ಅಕ್ಲೆಗ್ ಇಷ್ಟ ಆಪುಂಡ ಇಜ್ಜ ಪಂದ್ಲ ತೋಡೋದು ಅಂಚ ಕೆಲವೆರ್ ಬಾಕಿ ಆತೆರ್ ಕೆಲವೆಗ್ ಮಸ್ತ್ ಆಸೆ ಇಪ್ಪುಂಡು ಎನ್ನ ಒಂಜಿ ವ್ಲಾಗ್ಡ್ ಬರೋಡು ಪಂದ್ ಆಂಡಲ ಯಾನ ಕಂಡೀಷನ್ ಇಪ್ಪುಜಿ. ಅಂಚಾದ್ ಇಪ್ಪುನಗ ಬಾಕಿದ ತಿಕ್ಕಿನ ವೀವರ್ಸ್ ಏರ್ ಅಕ್ಲೆನ ಯಾನ್ ವೀಡಿಯೋಡ್ ಪಾಡ್ದ್ ಜ ಅಕ್ಲ ಅಕ್ಲೆನ್ ತೋಜಾದಿಜ ದಯಮಲ್ತ್ ಮಾಪ್ ಮಲ್ಪುಲೆ ಎನ್ನ ವೀಡಿಯೋ ತೂವೊಂದಿಪ್ಪರ್ ನಿಕುಲು ಸಾರಿ. ಎನ್ನ ವೀವರ್ಸ್ ದಾದ ಆಪುನು ಪಂಡ ಎನನ್ ದೂರಡ್ ತೂಪೆರ್ ಇತ್ತೆ ಬೊಕಲೆನ್ ಮಸ್ತ್ ಎನನ್ ರೆಕಗ್ನೈಸ್ ಮಲ್ಪುನಗ ನಮ್ಮ ಪಾಸ್ ಆದ ಆಪುನು ಅಕುಲೆ ನಾನೇ ತೂವೊಂದಿಪ್ಪೆ ಯಾನ್ ಅಂದ ಅರ್ಥ ಅಂದ್ ಅಕ್ಲೆ ಗೊತ್ತಾನಗ ಅಕುಲು ಪಾಸ್ ಆದ ಆಪುನು ದಾದೆ ಎಂಕ್ಲೆಗ್ ಮಧ್ಯಾಹ್ನದಾನೆ ಬಂಜಿ ಫುಲ್ ಉಂಡು ಅಂಚ ಎಂಕ್ ದಾಲ ಬೊಡ್ಚಿ ಆಯುಷ್ ಗೊಂಜಿ ಆಸೆಗ್ ಮಾತ್ರ ಗೋಬಿ ಬಿನ್ನೆರ್ ಕಟ್ಟಿನವ್ರು ಗಮ್ಮತ್ ಒನಸಾತು ಅದೇ ಬಿನ್ನೆರ್ ಕಟ್ಟಿನವ್ರು ಗಮ್ಮತ್ ಒನಸಾತು ಅದೇ ಆ ವಾ ಕುರ್ರೆ ಆಯನ ತಿನ್ಬಿಟ್ಟಿದ್ದಲ್ಲ. ಎಂಕ್ ಎಂಕೊರ್ಚಿ ಆಂಟಿ ಎಂಕೊರ್ಚಿ ಎಂಕೊರ್ಚಿ. ಎಂಕ್ ಮಸ್ತ್ ಖುಷಿ ಆಪುಂಡು. ದಾದ ಗೊತ್ತುಂಟ? ಎಲ್ಲೆಲ್ಲ ಜೋಕುಲು ರೆಕಗ್ನೈಸ್ ಮಲ್ಪುವೆರ್ ಅತ್ತ, ಎಲ್ಲೆಲ್ಲ ಜೋಕುಲು ರೆಕಗ್ನೈಸ್ ರಶ್ಮಿ ಆಂಟಿ ಇದು ಮಸ್ತ್ ಪನ್ಪೇರ್ ಅದು ಇಲ್ಲದ ಕಳ್ಳ ಅತನ ಎಂಡ ಬಂದು ಪಾತೆರ ಅವಿಗೆ ಮಸ್ತ್ ಖುಷಿ ಆಪುಂಡು. ಎಲ್ಲೆಲ್ಲ ಜೋಕುಲು ನಾನು ರೆಕಗ್ನೈಸ್ ಮಲ್ಪುವೆರಪ್ಪ. ಯಾನಿನಿ ದಾಲ ತಿಂತು ಜವಲ ಎಲ್ಲಿ ಒಂಜಿ ಐಸ್ ಕ್ರೀಮ್, ಎನ್ನ ಫೇವ್ರೇಟ್ ಐಸ್ ಕ್ರೀಮ್ ಚೊಕೊಬಾರ್ ಮಾತ್ರ. ಪಂಡ ಮಧ್ಯಾಹ್ನನೇ ಫುಲ್ ತಿಂತಿನ ಜಾಸ್ತಿ ಆತಂದೆ ಪನೊಲಿ. ಪಂಡ ವೆರೈಟಿ ಇತ್ತು ನಂಚೆನತ ಬೊಕ್ಕ ಅವೇ ಕರದಿಜಿ. ಆ್ಯಕ್ಚುಲಿ ಅವನೊಂದು ವೀಡಿಯೋ ಮಲ್ಪುನತ್ತು ಎಂಕ್ ಮೂಲು ತೋಜುಜಿ. ಪೋಯರೆ ಕಂಡಾಡ ನಡತದ ಅಭ್ಯಾಸ ಜೊತೆ ಆನ್ ಅಡ್ಡನೇ ಬೂರ್ ನಿನ್ನ ಕಾರ್ ಐಕೆ ಆನ್ ಮುಲ್ಪ. ಹಾಂ, ಅಂಚ ಆಯ್ತು. ಟಾರ್ಚ್ ಹೊಡೊಂದುಲ್ಲೆ ದಾದೆ. ಮೊಬೈಲ್ ಫ್ಲಾಶ್ ಪಾಡುನ ಹಿಡ್ದಿಲ್ಲ. ಈ ವಿಡಿಯೋದ ಫ್ಲಾಶ್ ಎಡ್ಡೆಂದು ಇಪ್ಪುಂಡು, ಬೊಲ್ಪು ಉಪ್ಪುಂಡು, ಪ್ರಕಾಶ ಉಪ್ಪುಂಡು. ಅಂಚ ವಿಡಿಯೋದ ಫ್ಲಾಶ್ ಆನ್ ಮಲ್ತು ವೀಡಿಯೋ ಆನ್ ಮಲ್ತೊಂದೇ ಪೋತೀನಿ ನಾನು. ನಮ್ಮ ಉಂತ ದಿನ ಅಲ್ಪ ಮಸ್ತ್ ದೂರ ಅಲ್ಲ, ಬೊಕ ಮಸ್ತ್ ಇಂದು ಇತ್ತು ಎಂಚಿನ ಕಂಡಡ್ ಗುರಿ ಗುಂಪು ಪನ್ಪೇರತ್ತ, ಅಂಚ ಮಸ್ತ್ ಇಡೇಕ್ ಬೂರೊಂದಿತ್ತನ್ ಕಾರ್. ಕಾರ್ ಪೆದಲ್ನು ಪನ್ಪೇರು, ಕಾರ್ ಮಿನಿ ಅಡ್ಡ ಬೂರುಂಡ ಬೊಕ್ಕ ಗತಿಯೇ ಐಕ್. ಆವ ಪಂಡ ವ್ಲಾಗ್ ಏತ್ ಮಲ್ಲ ಅಂಡಿ ತಿರಿಯ ಉಂಡು ಅಂತ ಗೊತ್ತುಜಿ. ಕಾಣೆಂಚಿ ಕಾಣೆಂಚಿ ವ್ಲಾಗ್ ಮಲ್ದಿ ಜತೆ ಬಯ್ಯ ಬಿಡೆ ಬತ್ತಿ ಬೊಕ್ಕ ಶುರು ಮಲ್ತಿನ ಒಂತೆ. ಅಂಚ ಬೊಕ ಕೆಲವು ಕಮೆಂಟ್ಸ್ ಇತ್ತಿನ, ಕೆಲವು ವ್ಲಾಗ್ ಬಾಕಿ ಉಂಟು. ದಾದ ಅನ್ಪುನು ಇದು ಈ ವ್ಲಾಗ್? ಎನ್ನ ವ್ಯೂವರ್ಸ್ ಪೂರ ಕೇಂದ್ರ, ಎನ್ನ ವ್ಯೂವರ್ಸ್ ಪೂರ ಕೇಂದ್ರ ಎಂತ ತಿಬರ್ದ ಹಾ ತಿಬರ್ದಂದು ಇನ್ನಿತ ವ್ಲಾಗ್ ಏ ಪರ್ಫುನ್ ಎಲ್ಲೇನೆ ಬಂಡ. ಆ ದುಂಬಾಂಡ ವ್ಲಾಗ್ ಸ್ಟಾಕ್ ಇತ್ತು ಇತ್ತೆ ವ್ಲಾಗ್ ಮಲ್ಪುನಾನೆ ಕಮ್ಮಿ ಆತು. ಎಲ್ಲೇನೆ ಬರ್ಪುನು ಇಲ್ಲ. ಇಡೆ ಬತ್ತಿ ಬೊಕ್ಕ ಶುರು ಮಲ್ತಿನ. ಅಂಚ ಎಲ್ಲೇನೆ ಪಾಡುವೆ ಬಂಡ. ಓಲ್ಲ ತೊಟ್ಟೆ ಕೊರ್ಪುಜೆರ್ ಬರಾಣಿ ಧರ್ಮಸ್ಥಳ ಅಂಚೆನೆ. ನಮ್ಮ ಹೋಟೆಲ್ ಮಾತ್ರ 5 ರೂಪಾಯಿದ ಸಾಂಬಾರುಗಳ ಸಾಲೆ ಅಂತ ತೊಟ್ಟೆ ಕೊರ್ಪೇರು ಅದೇ. ಆ ಕಾಂಡೆ ಒರ್ಮಂಟೆ ಒರ್ಂಬ ಪತ್ತಾವ ಪತ್ತಂಟೆ ಪೋಯಿನಾಕುಲು ರಾತ್ರಿ ಪತ್ತೊಂಜಂಟೆ ಪತ್ತ ಎಕಡೆ ಮುಗಿತೆ ಬ್ಲಾಗ್ ಆಂಡಲ್ಲ. ಲಾಸ್ಟ್ ಒಂಜಿ ಪನ್ರೆ. ಆ ಎಂಕ್ ಅವು ಸ್ವಿಚ್ ಇಂದಲ ಗೊತ್ತು. ಪೂರ ಸ್ವಿಚ್ ಪಾಡ್ದು ನಾನು, ಪೂರ ಸ್ವಿಚ್ ಪಾಡ್ದು. ಆ ಇನಿ ಇನಿ ಇಲ್ಲಡ ಸೂವೆ ಬತ್ತದು ಜೊತೆ, ಸೂವೆ ಬತ್ತದು ಜೊತೆ. ಆ ಕನಕ್ ವಾ ಕನಕ್ ಅವು ಪನ್ಪೆರದ ಸೂ ಬತ್ತದ ಪಂಡ ಇನ್ನು ಅಟಿಲ್ ಮಲ್ತುದು ಜಿ ಇನ್ನು ಅರ್ಥ ಪಿದಾಡ್ರಿ ಇತ್ತನ ತೆಂಕ್ಲೆಗ್ ಅಂಚಂದ ಇಂದು ಪೂರ ಪಾಪ ಮಲ್ತೀನಿ. ಪೋಟ್ರು ಫೇರ್ ಅಂಡ್ ಲವ್ಲಿ ಪೂರ. ಕಾಂಡೆ ದಿಂಚಿ ಇತ್ತೇನೆ ಗ್ಯಾಸ್ ಬತ್ತಾವನು. ಒಂಚೂರು ಪರಿಯರ ನೀರು ದೀಕ ಅಂತ ಬೆಚ್ಚ ನೀರು. ಕುಲಿನಿ ತಿಬರ ಪೋಪುನ ಐಡಿಯಾ ಇಜ್ಜಾಂಡ್. ಪಂಡ ಸುರುಟು ಕಾಂಡೆ ಸುಬ್ರಹ್ಮಣ್ಯ ಪೋಯಿಂದ ಎನ್ನುವಂತ ಬೊಕ ಅಲ್ಪ ಕಲ್ಲಟ್ಕದ ಪೂರ ಬೇಲೆ ಒಂದುಂಡು. ಕೋಡೆದ ನ್ಯೂಸ್ ಉಡು ತುಯ್ಯ. ಒಲ್ಪ ಒಲ್ಪ ಯವು ಮೆಲ್ಕ ಒಲ್ಪ ಅಲ್ಪ ಇಡೀ ಇಂದಾದಿತ್ತುಂಡು ಗಂಟೆ ಗಟ್ಟಲೆ ಟ್ರಾಫಿಕ್. ಅಂಚ ಬೊಕ ಕ್ಯಾನ್ಸಲ್ ಆಂಡವು, ಬೊಡ್ಚಿಂದ ಆಂಡ್. ಅಂಚ ಬೊಕ ತಿಬರ್ದ ಕೋಡೆ ಶುರು, ಶನಿವಾರ ಶುರು ಆತು. ಎಲ್ಲಂಜಿ ಗುರುವಾರ ಇಜ್ಜಿಡ ಶುಕ್ರವಾರ ಪೋಯಿ ಎಲ್ಲಂಜಿ ಮುಟ್ಟು ಉಂಡು ಎನ್ನೊಂದಿತ್ತು. ಅಂಚ ಬೊಕ ಅಲ್ಪ ಟಿ ವಿಡ್ ಲೈವ್ ತೂವೊಂದಿತ್ತೆರ್ ಅಕುಲು. ಅಂಚ ತಿಬರ್ದ ಇನಿ ಇಂದು ಇನಿ ಕೊ ಮಲ್ಲ ನೇಮ ಅಂದ್ ಗೊತ್ತುಂಡು, ಪಗೆಲ್ ನೇಮ ಆವೊಂದಿತ್ತು. ಅಂಚ ಸಡನ್ ಎನ್ನಂದೆ ತಿಬರ್ ಪೋಯಿನಿ. ದಾಯೆ ಪಂಡ ಬೊಕ ಎಲ್ಲ ಎಲ್ಲಂಜಿ ಎಲ್ಲಂಜಿ 3 ದಿನ ಪೋಪುಲಕ್ ಇಜ್ಜಿ. ಎಂಕುಲು ಬಿಜಿ ಇಲ್ಲ, ಬೇತೆ ಉಂಡು. ಬೇತೆ ಒಂಜಿ 3 ದಿನ ಸ್ಪೆಷಲ್ ಉಂಡು. ಎಲ್ಲ ಷಷ್ಠಿ ಅತ ಅತ್ತು ಎಲ್ಲಂಜಿ ಎಲ್ಲಂಜಿ ರಡ್ಡ್ ಸ್ಪೆಷಲ್ ಉಂಡು. ಅಂಚ ಆ ಮಾಲೆ ಟಮ್ ಟಮ್ ಅವು ಸ್ಪೆಷಲ್ ಉಂಡು. ಅಂಚ ಬೊಕ ಇನಿ ಎನ್ನಂದೆ ಮಣ್ಣ ಅಲ್ಪ ಇಲ್ಲ ತಿಬರ್ದ ತಕೊರ್ಲೆ ತಿಬರ್ದ ಒಂಜಿ ತಿಬರ್ದ ಶ್ರೇಷ್ಠ ಒಂಜಿ ಸ್ಪೆಷಲ್ ಪಂಡ ಮಣ್ಣು ಹೌದಾ? ನೀರ್ಲೆ. ಆ? ನೀರ್. ನೀರಂದೆ ಅವು ತೀರ್ಥದ ಬಾಟ್ಲಿ ಒಂಜಿ ಉಲೈರ. ಎಂಕ್ಲೆಗ್ ಇನಿ ಮುಟ್ಟ ಅಂಚಿನ ತೂಯರ್ ತಿಕ್ಕಿಜಿ. ದಾಯೆ ಪಂಡ ಮಯ್ಯಪಲ ಲಾಸ್ಟ್ ಪೂರ ಪೋಪುನದ ಸಾಧಾರಣ ಮುಗಿದು ಏತ್ ಪಂಡ ಕೌಂಟ್ ಲೆಸ್ ಅತೆ. ಯಬ್ಬ, ಒಂಜಿ ಇಡೀ ಫುಲ್ ಇಂದುವೆ ಇತ್ತುಂಡು. ಒಂಜಿ ಮುಲ್ತುರ್ದ ತರೆ ಮುಟ್ಟು ಈತ್ ಎತ್ತರಡು ತೀರ್ಥ ಬಾಟ್ಲಿಂದ ಎದೀಲಿ ಅಲ್ಪ ದೇವೆರ್ನ ಅಲ್ಪ. ಇಂದು ಮಣ್ಣು ದಾದ ಅಂದ್ ಗೊತ್ತುಜ್ಜಿ. ಒಂಜಿ ಸುಬ್ರಹ್ಮಣ್ಯ ದಾದಿಡದೆ ಮಣ್ಣು ಕೊರ್ಪಿನಿ. ಅಂಚ ಅಂಚಿನಿ ಎನ್ನಂದ ತಿಬರ ಪೋಯಿನಿ. ಬೊಕ ಗುರುವಾರ ದಾನಿ ಮುಲು ಕ್ಲೀನಿಂಗ್ ಪೂರ ಉಪ್ಪುಂಡು ಅತ ಬಂಗ ಅವು. ಬೊಕ ಶುಕ್ರವಾರ ಪಂಡ ಶುಕ್ರವಾರ ಗಿಜ್ಜಿ, ಶುಕ್ರವಾರ ಆಪುಂಡು. ಇನಿ ಪೋಯಿನ ನಾನ್ ಬೊಕ್ಕ ಗೊತ್ತಾಂಡ್ ಎಂಕ್ಲ. ಅಂಚ ಪೋಯಿನಿ ಎನ್ನಂದೆ. ಅಂಚ ಕಾಂಡೆ ಪೋಯಿನಕುಲು ರಾತ್ರಿ ಇಲ್ಲ್ ಸೇರಿಯ ಒಂಚೂರು ಆಂಡ. ಇಲ್ಲ. ಹಾ? ಗ್ಯಾಸ್ ಬರ್ತದೆ. ಇಲ್ಲಡ್ ಗ್ಯಾಸ್ ಬರ್ತದೆ. ಬಿನ್ನೆರ್ ಬಿನ್ನೆರ್ ಕಡೆ ರಾತ್ರಿ ಒಣ ಸಾದೆ ಬೈದೊಲಿ. ಅತ್ಯ ಒಜ್ಜಿ ಕಾಂಡೆ ಹೋತದೆ ದಿಕ್ಕಿಯಲ್ಲಿ ಕಣಕ್ಕೆ. ಅದ್ರ ಬಂಡೇರ ಅಂತ ಕಚಿ ಹೋರಾಡ. ನಂದು ತಿಬರ್ಗ್ ಬೊಕ ಎಂಕುಲು ತಿಬರ್ಗ್ ಉಂದು ಪಿದಾಡ್ನ ಜನ ಕಾಜಿಪುಲ ನುಪ್ಪುಲ ನುಪ್ಪು. ಕೆಲವು ಕಡೆ ತಿಂತೇವೆ ಅಂತ. ದಾದ ಅದೇ ಆ ದಾದ ಬಂಡಿ ಮೊಕ್ಲು ಒಂಜಿ ಡೇಟ್ ಪಾತೆರ್ ಪೂರ ಮರಪಾಯೆರ್. ಆ ನುಪ್ಪಾಳ ಫ್ರಿಜ್ ಉಂಡು, ಕಚ್ಪು ಕೊರ್ತುವೆರ್ ಅದೇ ಚಾವ ಪಂಡ. ಇಡೆ ಮುಗಿಪುಗ, ಬಾಯ್. ಆಯುಷ್ ಗೊಂಜಿ ತಂಗಿ ಆತ ತಂಬೆ ಆರಾಧ್ಯ ಇಮ್ಮೆ ಮನಿ ಇತ್ತಿಜೆ ಮೆಂಜ ಆವು ಬೋಡುಂದು ಪಂತು ನೆನ್ರ ಪಕ್ಕ ಪೋದು ಕನೆದುವೆ. ಹೆಂಚಿನ ಒಂದು ಉಪ್ಪಡ ಬೋಳನ ಕಂಡ್ರೆ ಬೋಳನ ರೋಜಿ. ಕೊರ್ತಾ ಇರಪ್ಪ, ಏರ್ಲ ಕೊರುವೆ ರಜೋಕ್ಲೇನೆ. ನಂದಪ್ಪ ಅವು ಕಾಲ ಪೋತು ಇತ್ತೆ ಸರಾಸರಿ ಡೌನ್ ಆಗ್ತದೆ. ಮಾತಾಡು ನೀರು ದೀತಿ ನನ್ನ ನೀರು ಕೊಜ್ಜಿ ಉಂಡು ನಾವು ಏತ್ ಪುರ್ದು ಕಾಪೊಡು ಚೌದೆ ರಾವ ಪಂಡ. ಇಡೆಗ್ ಬಾಯಿ. ಕಡ್ಲೆ ಕಡ್ಲೆ ಮಲ್ದಿಜಿ. ತಾರೀಕಿನಿ 17 ನಿನಿ ಗೊತ್ತಾಯ್ ನಿಂಗೆ. ಯಾನ್ ಕೋಡೆ 17 ನಿನ್ನೆ ಕಡ್ಲೆ ಮಲ್ತಿಜಿ. ನನ್ನ ಮೂಜಿ ದಿನ ಉಂಡಾತ. ಆವ ಪಂಡ, ಬಾಯ್.